ಮಾತೆರೆಗ್ಲ ಈ ನಮ ಪುಂಡಿ ಮಲ್ಪುಗ. ಊರುಡು ಪುಂಡಿ ಮಲ್ಪಂದ ಇಲ್ಲಿಪ್ಪಂದು ದುಂಬುದ ಕಾಲಡ್ ಪೂರ ಪುಂಡಿ ತಿಂದಂಡ ಬಂಜಿ ಬಾರಿ ಗಟ್ಟಿ ಇಪ್ಪುಡು ಪನ್ಪೆರ್. ಇನಿ ಬಾರಿ ಒಂಜಿ ರುಚಿ ಆಯಿನ, ಮಸ್ತ್ ಮೆದು ಮೆದು ಆಯಿನ ಒಂಜಿ ಪುಂಡಿದ ರೆಸಿಪಿ ನಿಕ್ಲೆಗ್ ತೋಜವೆ. ಚಟ್ನಿ ತೊಟ್ಟುಗು ಇಜ್ಜಿಡ ಒವ್ಲ ಒಂಜಿ ರಸ ತೊಟ್ಟುಗು ಬಾರಿ ಲಾಯ್ಕ್ದ ಕಾಂಬಿನೇಷನ್ ಉಂದು. ಮುರಿಯನ್ ಬೊಲಂತರೆ ದೆತ್ತೊಂದೆ ರಡ್ಡ್ ಕಪ್ಪದಾತ್. ಉಂದೆನಿತ್ತೆ ನಮ ಒಂಜಿ 4 ಗಂಟೆ ನನವರೆ ದೀತ. ಬೊಡ್ಡ ನಿಕುಲು ರಾತ್ರಿಡ್ ನನವರೆ ಪಾಡ್ದು ಕಾಂಡೆಲ ಮಲ್ಪೊಲಿ ಪುಂಡಿ. ಉಂದೆತ್ತ ಮಿಕ್ಸಿ ಜಾರ್ಗ್ ಪಾಡ್ಗ ನಮ. ನೆಕ್ಕಿತ್ತೆ ಒಂಜಿ ಚಮಚ ಉಪ್ಪು ಪಾಡೊಂದುಲ್ಲ ಯಾನ್. ಐತೊಟ್ಟಿಗಿತ್ತೆ ನೀರು ಪಾಡ್ಗ. ಒಂಜಿ ಒಂಜರೆ ಕಪ್ಪುದಾತ್ ನೀರು ಪಾಡೋಡು. ಬೊಕ ಉಂದೆನ್ ನಮ ಇತ್ತೆ ಕಡೆಗ. ಜಾಸ್ತಿ ಸಣ್ಣ ಕಡೆಯರು ಬಲ್ಲಿ, ಒಂದೊಂತೆ ಕಮ್ಮಿ ಸಣ್ಣ ಆವಡು, ಇಡ್ಲಿಗೆ ಕಡೆವಿನ ಲೆಕ್ಕನೆ. ತುಲೆ, ಇತ್ತೆ ಬಂದ ರೆಡಿ ಆತಂಡು. ನಮೈತೆ ಒಗ್ಗರಣೆಗೆ ರೆಡಿ ಮಲ್ಪುಗ. ಮುಲಿಯನ್ ಬನಲೆದಿತ್ತೆ. ಬನಲೆಗ್ ಒಂಜಿ ಎಲ್ಯ ರಡ್ಡ್ ಚಮಚೋಡು ಎಣ್ಣೆ ಪಾಡ್ಗ. ಯಾನ್ ಮುಲ್ ತಾರದೆಣ್ಣೆ ಪಾಡ್ದೆ, ರುಚಿ ಆಪುಂಡು ತಾರದೆಣ್ಣೆ ಪಾಡ್ಡ. ನೆಕ್ಕಿತೆ ಒಂಜಿ ಚಮಚ ದಾಸಿಮಿ ಪಾಡ್ಗ. ಐತೊಟ್ಟುಗು ಒಂಜಿ ಚಮಚ ಉರ್ದು ಬೇಳೆ ಪಾಡ್ಗ. ಇತ್ತೆ ಒಂದು ಪುಡ ಒಡು ಸರಿ, ದಾಸಿಮಿ ಬೊಕ ಉದ್ದು ಬೇಳೆ. ಇತ್ತೆ ನೆಕ್ ನಮ್ಮ ಬೇವು ಸೊಪ್ಪು ಪಾಡೊಂದುಲ್ಲ. ಇತ್ತೆ ಉಂದೆನ್ ಪೊರ್ತು ಕಾಯಗ, ಒಂಜಿ ಅರ್ಧ ನಿಮಿಷ. ಇತ್ತೆ ಒಗ್ಗರಣೆ ಕಾಯ್ಡು. ನೆಕ್ಕಿತ್ತೆ ನಮ್ಮ ಮಲ್ದಿನಂಚಿನ ಬಂದನ್ ಪಾಡ್ಗ. ಬಂದ ಒಂತೆ ತೆಲುಪು ಇಪ್ಪಡು ಸುರುಟು, ದಾಯೆಪಂಡ ಬೊಕ್ಕ ಅವು ಗಟ್ಟಿ ಆಪುಂಡು. ನಿಕ್ಲೆ ಗ್ರೈಂಡರ್ ಪೂರ ಇತ್ತುಂಡ ನಿಕ್ಲೆಗ್ ಗಟ್ಟಿ ಕಡೆಯರ ಆಪುಂಡು. ಅಂಡ ಮಿಕ್ಸರ್ ಆತ್ ಗಟ್ಟಿ ಆಪುಜಿ. ಇತ್ತೆ ತಾರಾಯಿ ಪಾಡೊಂದುಲ್ಲ ಯಾನ್, ಒಂಜಿ ಅರ್ಧ ಕಪ್ ದಾತ್ ತಾರಾಯಿ. ತಾರಾಯಿ ಪಂಡ ಮಸ್ತ್ ರುಚಿ ಆಪುಂಡು ಪುಂಡಿ. ಇತ್ತೆ ಉಂದೆನ್ ನಮ ಇಂಚ ಬೆಚ್ಚ ಮಲ್ತೊಂದೇ ಪೋಡು. ಉಂದೆನ್ ಗಟ್ಟಿ ಮಲ್ಪೊಡಿತ್ತೆ. ತೂಲೆ, ಇಂಚ ಒಂದು ಗಟ್ಟಿ ಆನಮುಟ್ಟ ನಮ ಇಂಚ ಕಲಡೊಂದು ಇಪ್ಪೊಡು. ಇತ್ತೆ ಒಂದು ಪುಂಡಿದ ಬಂದದ ಹದಕು ಬೈದ್ಂಡ್. ಇತ್ತೆ ಗ್ಯಾಸ್ ಬಂದ್ ಮಲ್ತದ ನಮ ಉಂದೆನ್ ಚಪ್ಪಾವರೆ ದೀಕ. ಇತ್ತೆ ಬಂದ ಚಪ್ಪೆ ಆಂಡ್. ನಮ ಇತ್ತೆ ಪುಂಡಿ ಮಲ್ಪುಗ. ಒಂಜಿ ಮೀಡಿಯಂ ಸೈಜ್ ದ ಇತ್ತೆ ಮಲ್ಲ ದೆತ್ತೊನೊಡು, ಬಾಲ್ ದ ಲೆಕ್ಕ. ಇತ್ತೆ ನಿಕ್ಲೆಗ್ ಒವು ಆಕಾರ ಬೋಡು ಅವು ಕೊರೊಲಿ. ಬೋಡಂಡ ಕೆಲವರು ಚಪ್ಪಟೆ ಮಲ್ಪುವೆರ್, ಕೆಲವರು ರೌಂಡ್ ಮಲ್ಪುವೆರ್. ನಿಕ್ಲೆಗ್ ಒವು ಶೇಪ್ ಬೋಡು ಅವು ಶೇಪ್ ಕೊರೊಲಿ. ನೆಟೆ ಬತ್ತೊಡು ಇಂಚ ದುಂಬು ಪೂರ ಇಂಚ ಒಟ್ಟೆ ಮಲ್ತೊಂದಿತ್ತೆರ್. ಎನ್ನ ಅಮ್ಮ ಇಂಚ ಒಟ್ಟೆ ಮಲ್ತುದು ಮಲ್ತೊಂದಿತ್ತೆರ್ ಪುಂಡಿ. ಇತ್ತೆ ನಮ ಪೂರಲ ಮಲ್ತ್ ದೀಕ ಒಂದು ಪುಂಡಿನ. ಇತ್ತೆ ಪೂರ ಯಾನ್ ಮಲ್ತ್ ದೀವೊಂಡೆ ಮೂಲು. ನನ ನಮ ಉಂದೆನ್ ಬೇಯ್ಪಾಗ. ಮೂಲು ಯಾನ್ ತೊಂದುರು ದೀತೆ, ನೀರು ಬೆಚ್ಚ ಆವೊಂದುಂಡು. ನೆಟ್ ಇತ್ತೆ ನಮ ಉಂದು ಪೂರ ಪುಂಡಿಲೆನ್ ದೀಕ. ಬಾಯಿ ಮುಚ್ಚಿದ್ ಬೇಯ್ಪಾಗ. ಒಂಜಿ 25 ನಿಮಿಷ ಮುಟ್ಟ ಬೇಯ್ಪೊಡು. 20, 25 ನಿಮಿಷಡ್ ಪುಂಡಿ ಬೇಯ್ಪೊಡು. ಆಂಡ್ ಇತ್ತೆ ಟೈಮ್ ಆಂಡ್. ತುಕ ತುಲೆ, ಪುಂಡಿ ಬೇಯ್ದ್ಂಡ್. ಬಾರಿ ಸಾಫ್ಟ್ ದ ಪುಂಡಿ. ನಿಕುಲು ಉಂದೆಕ್ ಕೆಂಪು ಚಟ್ನಿ ಇಜಿಂಡ ಬೊಲ್ದು ಚಟ್ನಿಲ ಲಾಯ್ಕ್ ಆಪುಂಡು. ಮೀನ್ದ ಗಸಿ ಅಂತೂ ಬಾರಿ ಶೋಕುದ ಕಾಂಬಿನೇಷನ್. ಫ್ರೆಂಡ್ಸ್, ಉಂದೆನ್ನ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you so much.